ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಗಲೆ ಒಂಜಿ ಸಮ್ಮರ್ ಡೆಸರ್ಟ್ ಮಲ್ತು ತೋಜಾವುಂದುಲ್ಲೆ. ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ತುಜರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೆ ಒಂದು ಡೆಸರ್ಟ್ ಯಾನ್ ಎಂಚ ಮಲ್ಪುನ್ ಪಂದ್ ನಿಗಲೆ ಪನ್ಪೆ. ಎನ್ನೊಂಜಿ ಅರ್ಧ ಲೀಟರ್ ದತ್ತು ಪೇರ್ಗೆ ತೊಂದೆ. ಒಂದು ಮಾತ್ರ ಯಾನ್ ಪೇರ್ ಸುರುಟೊರ ಬೆಚ್ಚ ಮಲ್ದಿನಾನೆ ಅವೆನೆ ಯೂಸ್ ಮಲ್ತೊಂದುಲ್ಲೆ. ಅಂಡ ಬೆಚ್ಚ ಮಲ್ದಿನ ಪೇರ್ ಚಪ್ಪೆ ಆತುಂಡು ಅಂಚದೀತೆ ಕುಡೋರ ಯಾನ್ ಉಂದೆನ್ ಬೆಚ್ಚೊಗ್ದಿತ್ತೆ. ಉಂದೊಂತೆ ಜಾಸ್ತಿ ನೀರ್ ಪಾಡ್ದು ಬೆಚ್ಚ ಮಲ್ಪೊಡು ದಪ್ಪ ಪೇರೆತ್ತು. ನೆಕ್ ಕೇಸರ್ ಪಿಸ್ತದ ಯಾನ್ ಫಲೂದ ಮಿಕ್ಸ್ ಗೆತೊಂದೆ. ನೆಕ್ ಪಾಡ್ರೆಗು ಪೇರ್ ಬೆಚ್ಚಾಯಿ ಬೊಕ್ಕ ನೆಕ್ಕಿತ್ತೆ ಯಾನ್ ಪಾಡೊಂದುಲ್ಲೆ. ಉಂದೊಂತೆ ಪೇರ್ ಒಂಚೂರು ಬೆಚ್ಚಾವೊಡು. ಉಂದು ಕೊದ್ದಿದಿನ ಪೇರ್ ಫಸ್ಟ್ ಯಾನ್ ನಿಗಲೆ ಪಂಡೆ. ಪೇರ್ ಒಂಚೂರು ಕೊದ್ದಿ ಬರೋಡು ಅದ ಮುಟ್ಟ ಒಂಚೂರು ಬೆಚ್ಚ ಮಲ್ಪೆ. ಮತ್ತೆ ಕೊದ್ದಿ ಬೈದುಂಡು ಐಕೆ ಯಾನೊಂದು ಫಲೂದ ಮಿಕ್ಸಿನ್ ಪಾಡುವೆ. ಓ ಫ್ಲೇವರ್ ದಾಲ ಪಾಡೊಲಿ ನಿಕುಲು ಉಂದೇ ಪೋಡು ಪಂದಿಜ್ಜಿ. ಉಂದೆನ್ ಪೂರ ಸರಿ ಮಿಕ್ಸ್ ಮಲ್ತುದು ಒಂಚೂರು ಬಾಯ್ಲ್ ಮಲ್ಪುವೆನ್. ಜಾಸ್ತಿ ಬೇಯೋಡು ಪಂದಿಜ್ಜಿ ಉಂದುದಲ್ಲ ಬೊಕ ಬೆಚ್ಚೋಡು ಅಡೆಗೆ ಬೇಯ್ಪುಂಡು. ಜಾಸ್ತಿ ಅದು ಬೇಯ್ಪೋಡ್ಚಿ ಮಸ್ತ್ ಬೇಯ್ತುಂಡ ಮಸ್ತ್ ಅಂಟಂಟು ಜಾಸ್ತಿ ಆಪುಂಡು. ಮತ್ತೆ ಲಿಕ್ವಿಡ್ ಜಾಸ್ತಿ ಇಪ್ಪೊಡು ಅಂಚ ಪೇರುಗ್ ಒಂತೆ ನೀರ್ ಪಾಡ್ದು ದೀಲೆ ಉಂದೆನ್. ಒಂದು ಸರಿ ಕೊದ್ದಿ ಬರೊಂದುಂಡು. ನೆಟ್ಟ್ ಸಬ್ಜಲ ಮಿಕ್ಸ್ ಇಪ್ಪುಂಡು, ಸಕ್ಕರೆ ಇಪ್ಪುಂಡು, ಪೂರ ಮಿಕ್ಸ್ ಇಪ್ಪುಂಡು. ಅಂಡ ಯಾನ್ ಪೇರು ಒಂತೆ ಜಾಸ್ತಿ ಪಾಡ್ದೆ ಅಂಚನೆ ಒಂತೆ ಸಕ್ಕರೆ ಪಾಡೋಡು ಆಪುಂಡು, ಇಜ್ಜಿಂಡ ತೀಪೆ ಕಮ್ಮಿ ಆಪುಂಡು. ಸ್ಲೋ ಗ್ಯಾಸ್ ಬಾಯ್ಲ್ ಮಲ್ಪುಲೆ ಉಂದೆನ್. ಇತ್ತೆ ಸಕ್ಕರೆ ಪಾಡೊಂದುಲ್ಲೆ. ಸ್ವೀಟ್ ನಿಗುಲ್ ತಿನ್ಪಿನ ಮಿತ್ತ್ ಇಪ್ಪುಂಡು. ಅಂಡ ಒಂತೆ ಚಿಲ್ಡ್ ಮಲ್ಪನಗ ಸಕ್ಕರೆ ನಮ್ಮ ಪಾಡ್ದು ಚಂದ ಒಂತೆ ತೀಪೆ ಕಮ್ಮಿ ಆಪುಂಡು. ಐಕೋಸ್ಕರ ಯಾನ್ ಸಕ್ಕರೆ ಪಾಡೊನ್ನಿ. ಸಕ್ಕರೆ ಆಪ್ಷನ್ ಅಲ್ಲ ನಿಗಲೆ ತೀಪೆ ಬೊಡ್ಚಿಂದಾಂಡ ಪಾಡೋಡು ಪಂದಲ್ಲಿಜ್ಜಿ. ಸಕ್ಕರೆ ಪಾಡ್ದ ಬೊಕ್ಕ ಒಂಚೂರು ಕುದಿ ಬರ್ರೆ ಬುಡ್ಲೆ ಸಕ್ಕರೆ ಸರಿ ಕಲಡೋಡು. ಸರಿ ಕುದಿ ಬರೊಂದುಂಡು. ಮತ್ತೆ ಒಂದು ರೆಡಿ ಆತುಂಡು. ಒಂದೊಂದು ಚಪ್ಪೆ ಅವರೆ ಬಿಡ್ಪೆ. ರೆಡ್ ಗ್ಲಾಸ್ ಗೆತ್ತೊಂದು ಅನಿತ್ತೆ. ರೆಡ್ ಗ್ಲಾಸ್ ಗಿತ್ತೆ ಒಂದು ಸಬ್ಜಾನ ಎತ್ತಿದಿತ್ತೇನೆ ಅವೇನು ಪಾಡುವೆ ಫಸ್ಟ್ ಒಂಜಿ ಚಮಚದ ರೆಡ್ ಎಕ್ಲ. ಈ ಸೆಕೆತ ಟೈಮ್ ಸಬ್ಜಾ the juice ಪೂರ ಮಲ್ತ್ ಪರ್ಣ ಮಸ್ತ್ ತಂಡ ಎಡ್ಡೆ ಆಪುಂಡು. ತೆನ್ನೊಂದು ಫಲೂದ ಮಿಕ್ಸ್ ಪಾಡುವೆ ನೆಕ್. ಒಂದೇನು ಫ್ರಿಜ್ ಹಿಡ್ದಿದ್ದಿಪ್ಪೊಡು ಒಂತೆ ಅದಾಗೊಂತೆ ತಂಡ ಆತಿನೇನು ಪಾಡ್ದು ಪರ್ರಿಗೆ ಮಸ್ತ್ ಎಡ್ಡೆ ಆಪುಂಡು. ಅಂಚದೇನೊಂದಂತೆ ಜಾಸ್ತಿ ನೀರು ನೀರು ಮಲ್ದೇನು. ರೆಡ್ ಗ್ಲಾಸ್ಗಳ ಪಾಡ್ದಿಗೆ ತೊನ್ನೆ. ಇತ್ತೇನೊಂದು ಆ್ಯಪಲ್ ಕಟ್ ಮಲ್ತಿತ್ತಿನ ಒಂದೆನ್ನ ಪಾಡುವೆ ನೆಕ್. ಓ ಫ್ರೂಟ್ ಇತ್ತಂಡೆಲ್ಲ ಪಾಡೊಲಿ. ಆ್ಯಪಲ್ ಪಾಡುಂಡೇನೆ ಅಂಚನೆ ಕಟ್ ಮಲ್ತಿತ್ತಿನ ಪರಂದುಲ ಪಾಡುವೆ ನೆಕ್. ಬೇತೆ ಎಕ್ಸ್ಟ್ರಾ ಫ್ರೂಟ್ ಇತ್ತಂಡ ಪಾಡ್ಲೆ ನಿಕುಲು ಏನೆಲ್ಲ ಉಂಡುಡ. ಯಾನೊಂದು ರಡ್ಡೆ ಪಾಡೊಂದುಲ್ಲೆ ನೆಕ್. ಇತ್ತೆ ಕಟ್ ಮಲ್ತಿತ್ತಿನ ಪಿಸ್ತಾ ಬಾದಾಮ್ ಪಾಡೊಂದುಲ್ಲೆ neck. Dry fruit ಏನೆಲ್ಲ ಆಪುಂಡು ನೆಕ್ ಟೇಸ್ಟ್ ಆಪುಂಡು ತಿನ್ರಿಗೊಂತೆ. ಇತ್ತೆ ನೆಕ್ ದ್ರಾಕ್ಷಿ ಪಾಡುವೆ. ಇಂಚವರ ಡೆಸರ್ಟ್ ಟ್ರೈ ಮಲ್ತುಲೆ. ಸಮ್ಮರ್ಗ್ ಮಸ್ತ್ ಎಡ್ಡೆ ಆಪುಂಡು ಸೆಕೆಕ್ ಕೋಲ್ಡ್ ಇತ್ತಿನ. ಇತ್ತೆ neck whip cream ಪಾಡೊಂದುಲ್ಲೆ. Chocolate ಫ್ಲೇವರ್ದ whip cream ಯಾನ್ ಯೂಸ್ ಮಲ್ಪೆ ನೆಕ್ ಪಾಡುವೆ ಇತ್ತೆ. ಇಂಚ ಪಾಡ್ದಿಗೆ ತೊಂದೇನೆ. ನೆತ್ತ ಬದಲಿಗೆ ಐಸ್ ಕ್ರೀಮ್ಲ ಪಾಡೊಲಿ. ಯಾನ್ ವಿಪ್ ಕ್ರೀಮ್ ಪಾಡ್ದೆ ಒಂದೆತ ಟೇಸ್ಟ್ ಒಂತೆ ಡಿಫ್ರೆಂಟ್ ಇಪ್ಪುಂಡು ಪಂದ್. ಇತ್ತೆ ನೆಕ್ ಯಾನ್ ಟ್ರೂಟಿ ಫ್ರೂಟಿಲ ಪಾಡುವೆ. ಇಂಚ ಟೂಟಿ ಫ್ರೂಟಿಲ ಪಾಡ್ದಿಗೆ ತೊಂದೆ. ಇದನ್ನ ಚಾಕೋ ಚಿಪ್ಸ್ಲ ಪಾಡೊಲಿ ಅವಲ ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತೆ ನೆಕ್ ಮೆತ್ತಗೆ ರೂ ಅಬ್ಜ ಪಾಡೊಂದುಲ್ಲೆ. ನೆತ್ತ ಬದಲಿಗೆ ಹನಿಲ ಪಾಡೊಲಿ ತಿಗತ್ನೆ ಇಲ್ಲ ಅವಲ ಟೇಸ್ಟ್ ಆಪುಂಡು ಸ್ವೀಟ್ ಆಪುಂಡು. ಇತ್ತೆ ಎನ್ನ ಡೆಸರ್ಟ್ ರೆಡಿ ಆತುಂಡು. ನಿಕ್ಲೋರ್ ಇಂಚ ಟ್ರೈ ಮಲ್ಪಲೆ. ಸಮ್ಮರ್ ಸೀಸನ್ ಸೆಕೆತ ಟೈಮ್ಗೆ ಮಸ್ತ್ ಕೂಲ್ ಆದಿಪ್ಪೊಡುಂದಂಡ ಇಂಚ ಒರ ಟ್ರೈ ಮಲ್ತ್ ನಿಕುಲು ತಿನ್ಲೆ ಮಸ್ತ್ ಟೇಸ್ಟ್ ಲ ಆಪುಂಡು ಬೊಕ ಒಂತೆ ಕೂಲ್ ಆಪ ನಮ. ಟ್ರೈ ಮಲ್ಪುನೆ ನಿಕಲ್ ಎಂಚ ಪಂದ್ ಎಂಕ್ ಕಮೆಂಟ್ ಮಲ್ಪುಲೆ. Okay bye.